ಹಾಯ್ ಮತ್ತೆರಿಗ್ಲಾ ಹಾಯ್ ಪಂದು ಇನ್ನಿತ ವಿಡಿಯೋ ನನ್ನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಚೆನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಲ್ಡ ಸಬ್ಸ್ಕ್ರೈಬ್ ಮಲ್ಪೆ ಒಂಜಿ ಲೈಕ್ ಲ ಮಲ್ಪಲೆ ಕಾಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ಇರ್ತದೆ ಸಪೋರ್ಟ್ ಲ ಮಲ್ಪಲೆ ಯಾನಿ ನಿಗಲಿಕ್ ಮರ ಕಿರಿಂಗ್ ಉಂಡುತ್ತಲೆ ಐತ ಒಂಜಿ ಕಟ್ಲೆಟ್ದ ರೆಸಿಪಿ ನಿಗಲ್ನೊಟ್ಟು ಶೇರ್ ಮಲ್ಪೆ ಡೈಲಿ ವಿಡಿಯೋ ತುಪ್ಪಿನಗಲಿಗೆ ಗೊತ್ತುಂಡೆ ಮರ ಕಿರಿಂಗ್ದ ಮರಣಿ ಒಂಜಿ ಉಪ್ಪು ಗರಿ ಒಂಜಿ ಕೈಪುಲ ಮಲ್ತದು ತೋಚಾದೆ ಮಸ್ತ್ ಶೋಕ್ ಆಪುಂಡು ಚಂದ ಕಟ್ಲೆಟ್ ಮಸ್ತ್ ಶೋಕ್ ಆಪುಂಡು ನಿಕುಲು ಉಂದೆನ್ ಟ್ರೈ ಮಲ್ತದು ತೂಲೆ ಮರ ಕಿರಿಂಗ್ ತಿಕ್ಕುಂಡು ಅಂಗಡಿಟ್ ಪೂರ ಇಲ್ಲಡ್ ಇಜ್ಜಂದಾಂಡ ಅಂಚ ಮರ ಕಿರಿಂಗ್ದ ಒಂಜಿ ರೆಸಿಪಿ ನಿಕುಲೊಟ್ಟುಗು ಶೇರ್ ಮಲ್ಪೆ ಪಂದ್ ಇಂತ ವಿಡಿಯೋನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಇತ್ತೆ ಅಂತುಲೆ ಮುಜಿನಾಲ್ ಕೆಲವು ಕಿಂಜ ಸೈಜ್ ಉಂಡು ಮುಜಿನಾಲ್ ಮರ ಕಿರಿಂಗ್ ದೆತೊಂದೆ ಮರ ಕಿರಿಂಗಿನ ಶೋಕ್ ಮಲ್ತದು ಲುಂಬುದು ದಿತ್ತೊಂದಿನಿ ಯಾನ್ ಫಸ್ಟ್ ನೆತ್ತ ಚೂಲಿ ಪೂರ ದೆತ್ತದು ಮೂರೊನ್ಗನಮ ಮೂರುದು ರೆಡಿ ಆತಂತುಲೆ ಚೂಲಿ ಪೂರ ದೆತ್ತದು ಒಂಜಿ ಕುಕ್ಕರ್ಗ್ ಪಾಡೊಂದೇನ ಒಂಜಿ 2 ಸರ್ತಿ ಲುಂಬುದ್ ಪಾಡೊನ್ಲೆ ಲಾಯ್ಕ್ ಮಲ್ತದು ಎರಡು ಬಟಾಟೆ ಪಾಡ್ವೆ ಐಕೆ ಪಾಡ್ದು ಅಂತೆ ನೀರು ಪಾಡ್ದು 2 ಸಿಟಿ ದೆಪ್ಪೇನ 2 ಸಿಟಿಕ್ ಗ್ಯಾಸ್ ಆನ್ ಮಲ್ತದು ದೀತೇನ ಚಪ್ಪೆ ಬೊಕ್ಕ ತೂಕ ಸಿಟಿ ಪೋದು ಚಪ್ಪೆ ಆತಂಡು ಬೇಯ್ತದು ರೆಡಿ ಆತನೊಂದು ನೆತ್ತ ಚೂಲಿ ಪೂರ ದೆತ್ತದು ಒಂಜಿ ಬೌಲುಗ್ ಪಾಡ್ದು ಗೆತೊನುವೆನ್ ಇಲ್ಲಿ ಬೌಲು ಪಾಡ್ದೆ ಒಂದಿನ ಮ್ಯಾಶ್ ಮಲ್ಪುಗ ಮ್ಯಾಶ್ ಮಲ್ತು ರೆಡಿ ಆತಂಡು ನೆಕ್ ಕಟ್ ಮಲ್ತಿನ ಕಾಯಿ ಮುಂಚಿ ಪಾಡೊಂದುಲ್ಲೆ ಬೊಕ ಒಂಜಿ ಕಟ್ ಮಲ್ತಿನ ನೀರುಳ್ಳಿ ಒಂತೆ ಕೊತ್ತಂಬರಿ ಸೊಪ್ಪು ಬೊಕ ಒಂತೆ ಬಜಿಲ್ ರುಚಿಗೆ ಬೋಡೇನತ್ ಉಪ್ಪು ಚೂರು ಚಾಟ್ ಮಸಾಲ ಇಜ್ಜ ಆಮ್ಚೂರ್ ಪೌಡರ್ ಇಜ್ಜನ ಲಿಂಬೆ ರಸ ಇದೇನು ಪೂರ ಪಾಡ್ದಾಕಿನ ಸರಿ ಮಿಕ್ಸ್ ಮಲ್ತನ್ಗವರ ನೆತ್ತನೆ ನೀರ್ದ ಪಸೆ ಇಪ್ಪುಂಡತೆ ಅಂಚದ್ ನೀರು ಪಾಡೋಡು ಪಂದಿಚ್ಚಿ ಸರಿ ಅದು ಮಿಕ್ಸ್ ಮಲ್ತನ್ಗವರ ಅದ ಕರೆಕ್ಟ್ ಆಪುಂಡು ನೀರು ಪಾಡಿಯರಂದಾಂಡ ఒక ಬಂಗ ಆಪುಂಡು ನಿಕಲೆಗ ಟಿಕ್ಕಿ ಮಲ್ಪಾರಿಗ ಕಟ್ಲಿಡ್ದ ಸರಿ ಮಿಕ್ಸ್ ಆಂಡತೆ ಮಿಕ್ಸ್ ಆನಗ ಎಂಕ್ ನೆನಪಾಂಡು ಎನ್ನ ರೆಡ್ ವಸ್ತು ಪಾಡ್ದಿತ್ತು ಜೀ ಪಂದು ಅದಾದೆಂದು ಪಂಡ ಒಂಚೂರು ಜೀರಿಗೆಲ ಬೊಕ ಒಂಚೂರು ಶುಂಠಿಲ ಉಲ್ಲ ಪಾಡೋಡು ಬಾರಿ ಶೋಕು ಟೇಸ್ಟ್ ಆಪುಂಡು ಏನು ಸೈಡ್ ಗೆತ್ತಿತ್ತಿನ ಒಲ್ಪನೆ ಇತ್ತು ಒಂಚೂರು ಎಂಕ್ ನೆನಪೋದಿಂಡು ಜದ್ ಸಾರಿ ಒಂದು ಪಾಡಂದೆ ಮಲ್ತುಂಡ ಟೇಸ್ಟ್ ಆಪು ಜಂದತ್ತನೆ ಶುಂಠಿದ ಟೇಸ್ಟ್ ನಿಕ್ಲೆ ಗೊತ್ತುನದೆ ಮಸ್ತ್ ಶೋಕ್ ಆಪುಂಡವು ಪಾಂಡ ಜೀರಿಗೆಲ್ಲ ಒಂಚೂರು ಗ್ಯಾಸ್ ಪೂರ ಅಪ್ಪಿನೆಕ್ಲೆ ಆಯ್ಕೆ ಆಪುಂಡು ಶುಂಠಿ ಬೊಕ ಜೀರಿಗೆ ಪಾಂಡ ಸರಿಟ್ ಮಿಕ್ಸ್ ಮಲ್ತೊನ್ಗೊಂದಿನ ಮಿಕ್ಸ್ ಮಲ್ತದ್ದು ರೆಡಿ ಆಂಡ್ ಒಂಜಿ ಉಂಡೆ ಮಲ್ತದ್ದು ಹೂ ಶೇಪ್ ಬೋಡು ನಿಕ್ಕುಲು ಅವು ಶೇಪ್ ಮಲ್ಪೊಲಿ ಯಾನ್ ರೌಂಡ್ ಶೇಪೇ ಮಲ್ತೆ ಯಾನ್ ಎಪ್ಪಲ ಕಟ್ಲೆಟ್ ಹಾರ್ಟ್ ಶೇಪ್ಡ್ ಮಲ್ಪೆ ಅವು ಶೇಪ್ ಕೊರ್ಪೇನ್ ಇನ್ನು ಯಾನ್ ಬುಡ್ಚಿ ರೌಂಡ್ ಇಪ್ಪಡು ಬಂದು ಸಿಂಪಲ್ ಆದ್ ಮಲ್ತೊಂದುಲ್ಲೆ ಒಂಜಿ ನಲೆನ್ ರೆಡಿ ಮಲ್ತೆ ಇಂಚಿಡ್ ಎಣ್ಣೆ ಬೆಚ್ಚೊಗ್ಲ ತೀತೇನ್ ಎಣ್ಣೆ ಬೆಚ್ಚವನ್ ಬೈತುಂಡು ಒಂಜಿ ಅದೇ ಪಾಡ್ಗನಿಕ್ ಫಸ್ಟ್ ಒಂಜಿ 2 ನಿಮಿಷ ಉಂಡತೆ ಹೈ ಫ್ಲೇಮ್ ಉಡ್ದಿಲ್ಲ ಬೊಕ್ಕ ಸ್ಲೋ ಫ್ಲೇಮ್ ಉಡುಂದೆನ್ ಫ್ರೈ ಮಲ್ಪೊಡು ಎಣ್ಣೆ ರಟ್ಟ ಒಂದಿತ್ತ ಶೋಕ್ ಆಪುಂಡು ಟರ್ನ್ ಮಲ್ತ್ ಪಾಡ್ನಾಗ ಒಂಜಿ ಸೈಡ್ ಕಾಯ್ದ ಬೊಕ ಕುಡೊಂದು ಸೈಡ್ ಟರ್ನ್ ಮಲ್ತ್ ಪಾಡ್ಗ ಅಂಚನೆ ಟರ್ನ್ ಮಲ್ತದ್ದು ಫ್ರೈ ಮಲ್ಪೊಡು ಫಸ್ಟ್ ಒಂಜೆ ಪಾಡುಂಡೆ ನಮ್ಮ ಸ್ಲೋ ಫ್ಲೇಮ್ ಅಂದಾಂಡ ಕರೆಂಟ್ ಉಜ್ಜಿತುಲೆ ಕಲರ್ಲ ಶೋಕ್ ಬರ್ಪುಂಡು ಬೊಕ ಉಲಾಯಿ ಮುಟ್ಟ ಸರಿಟ್ ಬೇಯ್ದಿಪ್ಪುಂಡು ಇತ್ತೊಂದೆನ್ ದೆತ್ತೆ ಅಂಚನೆ ನೆಕ್ಸ್ಟ್ ಪಾಡ್ನಾಗ ಉಂಡತೆ ಒಂಜಿ ರೆಡ್ ಪಾಡುಂಡೇನು ಎನ್ನ ಕಿಂಜ ಬಣಲೆ ದೀತೆ ಅಂಚ ಜಾಗ ಇಜ್ಜಿ ಜಾಸ್ತಿ ಪಾಡ್ರೇಕ್ ಬೊಕ ಒಂಜಿ ಟಚ್ ಆಂಡ ಬಂಗ ಆಪುಂಡು ಬಂದು ಉಂದುಲ ರೆಡಿ ಆಂಡ್ ತುಲೆ ಕಟ್ಲೆಟ್ ಎಂಚಾತುನೆ ನಿಕುಲು ರವ ಟು ಡಿಪ್ ಮಲ್ತದ್ಲ ಪಾಡೊಲಿ ಯಾನ್ ಸಿಂಪಲ್ ಆದ್ ಈಸಿ ಆಪಿಲಕ ಮಲ್ತೆ ತುಲೆ ಮಸ್ತ್ ಶೋಕು ಟೇಸ್ಟ್ ಆಪುಂಡು ನಿಕುಲು ಖಂಡಿತ ಒಂದೆನ್ ಟ್ರೈ ಮಲ್ಪಲೆ ಇಷ್ಟ ಆಂಡ ಒಂಚೂರು ಲೈಕ್ ಮಲ್ಪರೆ ಮದೆ ಪುಡ್ಚಿ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲ ನಂಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ
ಆಯ್ನಾತ್ ವಿಡಿಯೋನು ಶೇರ್ಲ ಮಲ್ಪಲೆ ಪಂದ್ ಇನ್ನಿತ ವಿಡಿಯೋನ ನಿಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ಓಕೆ ಬಾಯ್.